ಎನ್ನ ಆಶೀರ್ವಚನನಾಗ MC ಮಲ್ತದ ಬಂಡೇರು ಸ್ವಾಮಿಲಿತ್ತ ಆಶೀರ್ವಚನ ಮಲ್ಪೇರು ಉನ್ಪಿನಕಲ್ ಎವರು ಉಂಡ್ರೆ ಪೋಲಿ ಬಂಡೇರು ಜನ ಏರ್ಲಜ್ಜೇರು. ಈ ಬ್ರಿಟಿಷ್ ಆಡಳಿತದ ಟೈಮ್ಡು ಒರಿ ಜುಮಾದಿ ಕಟ್ನಂಚಿತ್ತಿನ ಪಾತ್ರಿಗೆ ಏನನವಂತೆ ಕಿರಿಕಿರಿ ಆದ ಏನು ಜೈಲು ಬಾಡಿಯರಿಗೆ ಸೀದಾ ಪೋದು ಆ ಬಾಲೆ ಸೈತನದು ಗೊತ್ತಾಂಡು ಸೀದಾ ಪೋದು ಮಂಚಾವದ ಕೈತಾಲ್ ಪೋದು ಓ ಕೊಡಮಂದ ಈ ಮೂಲ ಉಪ್ಪುನಾಗ ಎನ್ನ ಬಾಲೆನ ಕರ್ತಿರತ ಈ ನಿಜವಾದ ಈ ಮಂಚಾವಡು ಉಪ್ಪುನು ನನ್ನ ಒಂದು ವರ್ಷದಲ್ಲಿ ಪೂರ ಆಗಲೇ ಶಿಕ್ಷೆ ಅಲ್ಪ್ಲಾಂಡರ್ ಇದು ಪಂಡರಂಬರು ಈ ಎಂಚಿನ ಏನು ಭೂತ ಕಟ್ಟನಗಳು ಉಪ್ಪು ಆ ದೈವನ ಒಂತೆ ನಿಗಲು ಆಯ್ನಾತ್ ಏನ ಬನ್ನೈತೆ ಮಾಡರ್ನ ಒಂದಿಲ್ಲ ಅವು ಬಾರಿ ಬೇಜಾರ್ದ ವಿಷಯ ದೇಹ ಪನ್ನಾಗ ನಿಗಿಲ್ಲ ಪಿಕ್ಚರ್ ಸ್ಟೈಲ್ ಮಲ್ತೊಂದಿಲ್ಲಾರು ಅವರ ಆತೊಂಜಿ ಎಡ್ಡೆ ಹತ್ತು ತೋಜು ನಿಂಗೆ ಇಂಚೆನೆ ಮರಣಿ ಇಂಚೆ ಪೊಂಜಿ ಸಭೆ ಎತ್ತನು ಆ ಸಭೆಟ್ಟೆ ಅನ್ ಪಂಡೆ ಕೇನುಂಡತ ನಿಗಲೆ ಮೈಕ್ ಅಂತೆ ಸರಿ ಮಲ್ಪ್ಲೇಂದು ಆತನ ಮೈಕದಾರ ಬಂಡೇರು ಸ್ಪೀಕರ್ ಅಂತೆ ಲೂಸು ಸ್ವಾಮಿಲೆ ಬಂಡೇರು ಯಾನು ಸ್ಪೀಕರ್ ಬನ್ನ ಏರೆಗೆ ಪನ್ಪೆ ಒಂಜಿ ಸ್ಪೀಕರ್ ಬನ್ನಾಗ ಒಂದು ಮೈಕ ಬೊಕ್ಕೊಂಜಿ ಸ್ಪೀಕರ್ ಬನ್ನ ಯಾನ್ ಪಾತೇರ್ನ ಅಂಚೆ ಏರೆ ಲೂಸು ಹಿಂಗೆ ಗೊತ್ತಾಯ್ತು ಹಿಂಗೆ ಅಂಚ ಒಟ್ಟು ಪಾತೇರ್ ಲೆಕ್ಕ ಅವರಲ್ಲಿ ಕೋಡಂಜಿ ಕಾರ್ಯಕ್ರಮ ಬಯ್ಯನಗ ಪೋತೆ ಕತ್ತಲೆದ ಬರ್ತು ಕಾರ್ಯಕ್ರಮ ಅನಾಗ ಎನ್ನ ಆಶೀರ್ವಚನನಾಗ MC ಮಲ್ತದ ಬಂಡೇರು ಸ್ವಾಮಿಲಿತ್ತ ಆಶೀರ್ವಚನ ಮಲ್ಪೇರು ಉನ್ಪಿನಕಲ್ ಎವರು ಉಂಡ್ರೆ ಪೋಲಿ ಬಂಡೇರು ಜನ ಏರ್ಲಜ್ಜೇರು ಅಂಚೆ ಒಂಜಿ ಅರ್ಥದ ಅಂತಿನ ಅಂಚಿತ್ತಿನ ಕಾರ್ಯಕ್ರಮೋಡು ಮಸ್ತ್ ಕಡೆಟೆ ಅನ್ಪೋಪೆ ಅಂಡೆ ಇನ್ನೊಂಜಿ ಧರ್ಮಾವಲೋಕನ ದೈವದ ಬಗ್ಗೆ ನಮ್ಮ ಸಂಸ್ಕೃತಿದ ಬಗ್ಗೆ ಒಂಜಿ ನಮ್ಮ ಪ್ರಮೋದ್ ರೈಕುಲು ದೊಂಜ ಗೊತ್ತದಾರೆ ನಾನು ಬರ್ರೆ ಬಂತೇರು ಎಂಕ್ ಬನ್ನಗೊಂತೆ ತಡಾಂಡು ಮಸ್ತ್ ಖುಷಿ ಅಂಡು ಈ ಒಂಜಿ ಚಿಂತನೆ ಬತ್ತನತೆ ಒಂಜಿ ಎಂಕ್ಲೊಂದು ಎಡ್ಡೆ ತಾದಿಡು ಪೋಡು ಒಂದು ಮಾಡದು ಅವು ಬಾರಿ ಪ್ರಾಮುಖ್ಯವಾಯಿನ ಅಂಚಿತ್ತು ನಾವು ಮಸ್ತ್ ಎಡ್ಡೆ ಅಂತಿನ ನಾವು ಎಂಕ್ಲೊಂದು ಎಡ್ಡೆ ತಾದಿಡು ಪೋಡು ಮರ್ಪಿನ ಅಂಚಿತ್ತಿನ ಚಿಂತನೆ ಬಾರಿ ಮಲ್ಲ ವಿಷಯ ಅವು ಬಾರಿ ಮುಖ್ಯ ಬೊಕ್ಕಬರ ನಡಪವನು ಅಂಚಿತ್ತಿನ ಅವು ದೇವೇರು ಏನು ಇತ್ಯಾತೆ ಪಂಡೆಯನು ಏನ ಮಸ್ತ್ ಹಿರಿಯರು ಮಾರ್ಗದರ್ಶಕರು ಉದಯವಾಣಿಡು ಬರೀ ಹಿಂಗೆ ಮಸ್ತ್ ಕುಂಡಂತೆಯರು ಉಪಕಾರ ಮಲ್ದಿನಾರು ಎಂಕ್ ದೈವದ ಬಗ್ಗೆ ಹಿಂಗೆ ದಾಲ ಆತು ವಿಶೇಷವಾದ ಹಿಂಗೆ ಗೊತ್ತು ಅಂಚೆ ಅದು ಗೊತ್ತಾಂತಿನ ಬಗ್ಗೆ ದಾದ ಹೆಚ್ಚಿಗೆ ಬಾತಿಯರ ಬಲ್ಲಿ ದೇವನಾಥ್ ನಂಗೆ ಒಂಜೆ ಗೊತ್ತಿಪ್ಪನು ವಿಷ್ಣು ಸಹಸ್ರನಾಮದ ಫಸ್ಟ್ ಶ್ಲೋಕ ಭೂತ ಕೃದ್ಭೂತ ಭೂತ ಆತ್ಮ ಭೂತ ಭಾವನಃ ಮಾತರೇಡ್ದು ಮಲ್ಲ ದೈವ ಭೂತ ಇರುವನ ವಿಷ್ಣು ಒಂದು ಮಾಡೋದು ಗೊತ್ತುಪ್ಪನು ಎಂಕಲೆಗೆ ಆನೆರ್ದವರ ನಮ್ಮವರ ದೇವರನ ಬಗ್ಗೆ ನಮ್ಮ ಪಾತಿರ್ನಾಗಲಿ ಭೂತದ ಬಗ್ಗೆ ಒಂಜಿ ಯಾನ್ ಕೇನ್ ನೀನು ಒಂಜಿ ರಡ್ಡು ಪಾತಿರ ಬಣದೆ ಅನ್ನು ಉಂತಾವೆ ಹೆಚ್ಚ ಪಾತಿರ್ನ ಪೊರ್ತತ್ತೆ ಎಂಕಲ್ನ ಎನ್ನ ಎಂಕುಲು ಇತ್ತಿನ ಇಲ್ಲ ಕಡಂದಲೆಡು ಎಂಕಲ್ನ ಅವಳೊಂಜಿ ಜುಮಾದಿನ್ ಮಸ್ತ್ ಸಾರಮಣಿ ದೈವ ಅಲ್ವ ಎಂಕಲ್ಲ ಇಲ್ಲ ಅಧಿಕಾರಿ ಗೊತ್ತುಂಡು ಅವಳು ಎಂಕ ಪನೊಂದುತ್ತೇರು ದೇವಸ್ಥಾನ ಒಡ್ಲ ಜುಮಾದಿ ಉಂಡು ನಮ್ಮ ಇಲ್ಲಡ್ಲ ಉಂಡು ಎಲ್ಲಿ ಪರಾಡಿಡು ಪೂರ ಕಡೆ ಇಟ್ಲ ಎಂಕಲ್ನ ಪೂರ ಅಜ್ಜಿನಗಲು ಪೂರ ಪನೊಂತೇರು ಪೂರಾಶ್ರಮದ ಏನವನ್ನಾಗ ಈ ಬ್ರಿಟಿಷ್ ಆಡಳಿತದ ಟೈಮ್ಡು ಒರಿ ಜುಮಾದಿ ಕಟ್ನಂಚಿತ್ತಿನ ಪಾತ್ರಿಗೆ ಏನನವಂತೆ ಕಿರಿಕಿರಿ ಆದ ಏನು ಜೈಲು ಬಾಡಿಯರು ಎಂಕಲೆ ಸುಬ್ರಹದೇವ್ರನ ಜಾತ್ರೆ ದಾನಿ ಮುಖಾಲಿ ಉಂತರನ್ ಜುಮಾದಿಗೆ ಉಂತರನ್ ಆನಿ ಎಣ್ಣೆ ಕೊಡ್ತೀನಿ ಅಂಚಿತ್ತಿನ ಪಾತ್ರೆ ಇಚ್ಚಿ ದಾದ ಅಲ್ಪನ್ ಬಂದಾಗ ಮೊಗಲು ಜೈಲು ದುಮ್ನಾನಿ ಪೋದು ಪಂಡೇರಿಗೆ ಎಂಕಲ್ಲ ಎಣ್ಣೆ ಕೊಡ್ತಿನ ಪಾತ್ರೆ ಯಾರು ಎಂಕಲೆಗೆ ಒಂಜಿ ದಿನ ತಮಟ ರಡ್ಡು ದಿನ ತಮಟ ಒಂಜಿ ಖಾಲಿ ಒಂಜಿ ಕೊಡಿ ಏರ್ದು ಜಪ್ಪುನ ಮುಟ್ಟ ಒಂಜಿ ನಿಗುಲು ಒಂಜಿ ಎಂಚಾನಲ್ಲ ಮಲ್ತು ಉಪಕಾರ ಮಲ್ತಾರ ಅಂಡ ಬೊಕ್ಕ ಕಂತ ನಿಗಲಿಗೆ ಜೈಲಿಗೆ ಕೊರ್ಪ ವಂಡೇರಿಗೆ ಅವ ಆಪುಜಿ ವಂಡೇರಿಗೆ ಆತನಾಗ ಕಾಂಡೆ ಬೊಲ್ಪುಗು ಕೊಡಿಯೇರು ನಾನಿ ಬ್ಯಾಗ್ ಒಲ್ತಿರ್ದು ಬತ್ತನ ಗೊತ್ತುಜ್ಜಿ ಒಂಜಿ ಬೇಡಿ ಜೈಲ ಬಾಕಿಲು ತೊರ್ತದು ನಂಗೆ ಜೈಲ ಬಾಕಿಲು ಅಂಚೆ ಸೈಡ್ ಬೋದು ಅವಳು ಬಲ್ದಿನೇ ಮೂಲ ಕಡಂದೆಲ್ಲ ಗುತ್ತರು ಒಂಜಿ ಬೊಬ್ಬೆ ಬೊಕ್ಕ ಬತ್ತ ಕಡ್ಸಲೆಗೆ ಬತ್ತ ದರ್ಶನ ಮಾಡ್ತಿದ್ದೀನಿ ಅಂಚೆ ಒಂಜಿ ನಂಬಿಕೆ ಒಂಜಿ ಏತೊಂಜಿ ಪೊರ್ಲುದ ಪಾತೆ ಐದು ಬೊಕ್ಕ ಕರಿಸರ್ತಿ ಒಂಜಿ ಎಂಕಲೊಂಜಿ ಕಾರ್ಯಕ್ರಮ ಒಟ್ಟಿಗಿತ್ತ ಕುಂಡಂತ ಇರಲೇ ಅಲ್ಲ ಹಬ್ಬಗದಾರಗ ನಮ್ಮ ಒಂದೇಟು 2005 ನಮ್ಮ ನಂಕಲ್ಲ ಉರ್ಕಿದೆ ಒಟ್ಟು ನಮ್ಮನ ಮೂಲ ಜಾಗ ನಮ್ಮ ಒಂದೇಟು ಆ ಟೈಮ್ ಒಂಜಿ ಏನು ಓಲುಂದು ಬನ್ಪು ಒಂಜಿ ಮಡರನ್ ಒರಿ ಹುಡುಗನ ಕಡ್ತು ಕೆರಿಯರು ಆ ಕಡ್ತು ಕೆರ್ನಾಗ ಈ ಪೊರ್ñೆನು ರಡ್ಡು ಜನ ಪತ್ತದಿತ್ತೇರು ಮೊಗಲು ತಲ್ವಾಡು ಕಡ್ತು ಕೆರಿಯರು ಆ ಹುಡುಗನ ಈ ಅಪ್ಪೆ ಸೀದಾ ಪೋದು ಆ ಬಾಲೆ ಸೈತನದು ಗೊತ್ತಾಂಡು ಸೀದಾ ಪೋದು ಮಂಚಾವದ ಕೈತಾಲ್ ಪೋದು ಓ ಕೊಡಮಂದ ಈ ಮೂಲ ಉಪ್ಪುನಾಗ ಎನ್ನ ಬಾಲೆನ ಕರ್ತಿರತ ಈ ನಿಜವಾದ ಈ ಮಂಚಾವಡು ಉಪ್ಪುನು ನನ್ನ ಒಂದು ವರ್ಷದಲ್ಲಿ ಪೂರ ಆಗಲೇ ಶಿಕ್ಷೆ ಅಲ್ಪ್ಲಾಂಡರ್ ಇದು ಪಂಡರಂಬರು ಒಂದು ವರ್ಷದಲ್ಲಿ ಕಡ್ದಿನಾಗಲು ಪೂರಲ ಒರಿಲಜ್ಜೇರು ಎಂಕ ಮಾತೆರೆಗ್ಲ ತೊಂದರೆ ನಂಚೆ ಒಂಜಿ ನಂಬಿಕೆ
ಅವು ದೈವ ದೇವರು ಪನ್ಪಿನಂಚಿತ್ತಿನ ನಂಬಿಕೆ ಆ ನಂಬಿಕೆ ದುಂಪಾಡು ಅಂಡ ಈ ಒಂಜಿ ಧರ್ಮದ ಈ ಎಂಚಿನ ಏನು ಭೂತ ಕಟ್ಟನಗುಲುಪ್ಪು ಆ ದೈವ ಒಂತೆ ನಿಗುಲು ಆಯ್ನಾತ್ ಏನ ಬನ್ನೈತೆ ಮಾಡರ್ನ ಒಂದಿಲ್ಲ ಅವು ಬಾರಿ ಬೇಜಾರ್ದ ವಿಷಯ ದೇಹ ಪನ್ನಾಗ ನಿಗಿಲ್ಲ ಪಿಕ್ಚರ್ ಸ್ಟೈಲ್ ಮಲ್ತೊಂದಿಲ್ಲ ಅವರ ಆತೊಂದು ಎಡ್ಡೆ ಹತ್ತು ತೋಜು ನಿಂಗೆ ತೂನಾಗ ಪೂರ ಮಾಡರ್ ಅಪ್ಡೇಟ್ ಆ ಕೆಲವೆಟ್ಟು ನಮ್ಮ ಅಪ್ಡೇಟ್ ಆವೋಡು ಆನಂದ ಬೂತೊಲೆಟ್ಲ ಅಪ್ಡೇಟ್ ಆಪಿನಂಚಿತ್ತಿನವು ಕಟ್ಟನೆಟ್ಲ ಅಪ್ಡೇಟ್ ಆಪಿನಂಚಿತ್ತಿನವು ಆತೊಂಜಿ ಇಂಕೊಂದು ಸಮತೋಜಿ ನಮ್ಮನೊಂಜಿ ಹಿರಿಯರು ಸಂಸ್ಕೃತಿ ಎಂಚಿನ ಪಂತನ ಐಟ್ ಪೋಪಿನಂಚಿತ್ತಿನ ಮಲ್ಲ ಬೇಲೆನ್ನಿಗಳು ಮನ್ಪೋಡು ದೇಹ ಪನ್ನಾಗ ಜನಕ್ಲೆಗೆ ಮಸ್ತ್ ನಂಬಿಕೆ ಉಂಡು ಮಸ್ತ್ ಪ್ರೀತಿ ಉಂಡು ಅವೇನು ಓರ್ಪುನ ಎನ್ನ ಗುರುಕುಲೊಂಜಿ ಪಾತೆರ ಪನೊಂತೀರು ಜನ ನಮ್ಮ ಕಾರ್ ಪತ್ತುವೇರು ಅವು ದೇ ಪತ್ತುನು ಬನ ನಮ್ಮ ಯೋಗ್ಯತೆ ತುದತ್ತು ಅವು ಈ ಪರಂಪರೆ ಕಾವಿಂತುದು ಪತ್ತುನು ಆಂಡ ನಮಯಿನ ಆಲೋಚನೆ ಮಲ್ಪೋಡು ಬಂದಾಗ ಆತು ಮಲ್ಲ ವ್ಯಕ್ತಿರ ಕಾರ್ ಪತ್ತವನ್ನ ಯೋಗ್ಯತೆ ಉಂಡ ಅಂದ್ ಪಂಡದ ಆಲೋಚನೆ ಮನ್ಪೋಡು ಪನ್ಪಿನ ಪಾತೆನ ಉಂಟು ಅವೇನು ನಮ್ಮ ದೀದು ಜವಾಬ್ದಾರಿತವಾದ ನಮ್ಮ ಕಟ್ಟುನಂಚಿತ್ತಿನವು ಪನ್ಪಿನಂಚಿತ್ತಿನವು ಮಲ್ಪೋಡು ದೈವಸ್ಥಾನ ದೇ ಪನ್ನಾಗ ಒಂಜಿ ಎಡ್ಡೆ ಜಾಗ ಅವು ಆದಾಗ ನಮ್ಮ ಸಂಸ್ಕೃತಿಗೆಲ್ಲ ಪುದಾರ್ ಬರ್ಪುಂಡು ನಂಕಲ ಪುದಾರ್ ಬರ್ಪುಂಡು ಆಯ್ನಾತ್ ಕ್ಯಾರೆಕ್ಟರ್ ದೇವರಿಯ ಪಲ ಒರಿಯುನೆಂಚಿನ ನನಗ ನಡೆಟ್ಟು ನುಡಿಟ್ಟು ನಮ್ಮ ಆಯ್ನಾತ್ ನಮ್ಮ ನಡೆನುಡಿ ಶುದ್ಧಪ್ಪುನಂಚಿತ್ತಿನ ಪ್ರಯತ್ನ ಚಾರಿತ್ರ ನಮ್ಮ ಚಾರಿತ್ರ ಶುದ್ಧಪ್ಪುನಂಚಿತ್ತಿನ ಮಲ್ಲ ಪ್ರಯತ್ನ ಮಲ್ತನ ಅಂಡ ಸತ್ಯ ತನ್ನಾತೆಗೆ ಬೆರಿ ಬತ್ತದ ಬರ್ಪುಂಡು ದಲ ಇಡ್ದಲ್ಲ ಪ್ರಶ್ನೆ ಇಜ್ಜೆ ಆಯ್ನ ಹಿಡ್ದವರ ಮೇರೆ ಸ್ವಾಮಿ ಚಿನ್ಮಯಾನಂದಿರ ಪನ್ನೆ ಲೆಕ್ಕ ನಿಗುಲು ದೇವರನ ಬಗ್ಗೆ ದಾಲ ಮಂಡೆ ವೆಚ್ಚ ಮಲ್ಪೋರ್ಚಿ ನಿಗುಲು ಪವಿತ್ರ ಆಲಿ ಶುದ್ಧ ಅನಗ ತನ್ನಾತೆಗೆ ದೇವರನ ಪ್ರಕಟ ಆಪುಂಡು ಪನ್ಪಿನ ಅಂಚಿತ್ತಿನ ಪಾತಿರನು ಸ್ವಾಮಿ ಚಿನ್ಮಯಾನಂದೇರು ಪನ್ಪೇರು ಅಂಚಿತ್ತಿನ ಮಲ್ಲ ಬೇಲೆ ಮಲ್ಪನ ಕೆಲಸ ಮನ್ಪ್ಲಿ ಎಂಚೇನಿ ಕಡೆಕ್ಕೆ ಒಂಜಿ ಪಾತೆರ ಬಂದು ಉಂತಾವೆ ತುಲೆ ಇನಿ ನಮ್ಮಡ ದುಡ್ಡು ಆತನು ಕಂಡಾವಟೆ ದುಡ್ಡು ಆತನು ಜನಕ್ಲೆಡ ಪೂರ ಬೊಂಬಾಯಿ ದುಬೈಗೆ ಪೂರ ಪೋದು ಕಂಡಾವಟೆ ಕೋಟಿಗಟ್ಟಲೆ ದುಡ್ಡು ಆತನು ನಮಕ್ ದುಡ್ಡು ಆತನಿಂದ ಪಂಡದ್ದು ಅವೇನು ದೈವ ದೇವರೇನು ಪೂಜೆಯನ್ನು ಪೂಡ ಮಾಡರ್ನ್ ಮಲ್ಪನ ಅಂಚಿತ್ತಿನ ಅವು ಸಮಾತ್ ದೇವನ ಎಂಕಲ್ಲ ಊರ್ದೊಂಜಿ ಗಟ್ಟೆ ಕಟನೆ ಬಂದು ಉಂತಾವೆ ಒರಿ ಅಮೇರಿಕೋ ಪೋಯಿ ಒಂಜಿ ಬಾಲೆ ಕಲ್ತದು ಅಮೇರಿಕೋ ಪೋಯಿ ಕಂಡವಟೆ ಕೋಟಿಗಟ್ಟಲೆ ಕಾಸಾದ ಮರಣಿ ಊರು ಬತ್ತೀರಿ ಊರು ಬನ್ನ ಪಾಪ ಅಪ್ಪೆಮ್ಮೆ ಬಜಿ ದಾಲ ಗೊತ್ತಾಂದಿನಾಗುಲು ಪಾಪದಾಗುಲು ಅಗುಲು ದಾದ ಮಲ್ತೇರು ಬಂದಾಗ ಬಾಲೇನು ಸುರು ಬತ್ತಿನತ್ತ ಅಮೇರಿಕ ಹೊಡೆದು ಮಾಡೋದು ಒಂಜಿ ಇಲ್ಲದ ಊರ್ದ ದೇವಸ್ಥಾನ ಗ್ರಾಮ ದೇವರತ್ತಿನಲ್ಲೇ ತೊಂಬೋಯ್ರು ಗ್ರಾಮ ದೇವರ ನಡುವೆ ತೊಂಪೋನಾಗ ಅಮೇರಿಕದ ಎಡ್ಡೆ ಕಾಸಿತ್ತಿನು ಬೋಡಾಯಿನತ್ತು ಕೋಟಿಗಟ್ಟಲೆ ಕಾಸುಂಡು ನನ್ನ ದಾದ ಮಲ್ಪೊಂದು ತೂದು ಸೇವಾ ಲಿಸ್ಟ್ ಇಂದಿತ್ತು ತುಯ್ಯಿ ಸೇವಾ ಲಿಸ್ಟ್ ಇಡು ಕಾರ್ತಿ ಪೂಜೆಗೆ ಒಂಜಿ 10 ರೂಪಾಯಿ ಒಂಜಿ ಪೂತ ಪೂಜೆಗೆ ಒಂಜಿ 150 ರೂಪಾಯಿ ಒಂದು ಬರೀ ಇಂಜಿನ ಪೊಟ್ಟು ಪೂಜೆಲು ನಾಡುಗ ತುಕ ಮಲ್ಲ ಕಾಸ್ಟ್ಲಿದ ಪೂಜೆ ಉಂಡು ಒಂದು ಪಂದು ಲೀಸ್ಟ್ ನಾ ತಿರ್ತಿರ್ದು ಬರೀತನಿಗೆ ಪಿಂಡ ಪ್ರದಾನ ಮತ್ತು ಶ್ರಾದ್ದ 10,000 ರೂಪಾಯಿ ಒಂಡೆಗೆ ಹೆಂಗೆ ಒಂದೇ ಪೂಜೆ ಆವಡು ಒಂಡೆಗೆ ಜೀವಪ್ಪನಗನೇ ಅಮ್ಮೇರೆಗೆ ಪಿಂಡವಾಡು ನಂಚಿತ್ತಿನ ಪ್ರಯತ್ನಗಳು ಒಂದು ಪುರ ಈತನ ಏಪ ಸರಿಯಾಪುಂಡ ಹಿಂಚಿನ ಹಿಂಗೆ ಗೊತ್ತಾಬುಜ್ಜಿ ಹಿರಿಯರ್ ನಗಲು ಪುರ ಇಲ್ಲಾರು ಯಾನ್ ಬಜ್ಜಿ ಎಲ್ಲಿ ಆಯೆ ಯಾನ್ ಮಾತೆರ ಹಿಡಿದಿಲ್ಲ ಪ್ರಾಯೋಡು ಕಾಸಿಡು ದುಲ್ನೋಡು ಪೂರೆಟ್ಲ ಯಾನ್ ಎಲ್ಲಿ ಆಯೆ ನಿಗಲ್ ಪುರ ಮಾತೆರ್ಲ ಪನ್ಯಕ್ಕೆ ಎನ್ನಲ ಒಮ್ಮತ ದಾದ ಪಂಡ ಯಾನ್ ಒಂಜೇ ಪನ್ಪಿನಿ ನಮನ ಈ ಒಂಜಿ ತುಳುನಾಡದ ಸಂಸ್ಕೃತಿ ಅವು ತುಳು ಪನ್ಪಿನಂಚಿತ್ತಿನ ಅವು ಭಾಷೆತ್ ಅವೊಂಜಿ ಭಾವನೆ ತುಳು ಪನ್ಪಿನಂಚಿತ್ತಿನ ಒಂಜಿ ಸಂಸ್ಕೃತಿ ಅವೇನು ನಮ್ಮ ದಿರ್ತು ಪತ್ತುನಂಚಿತ್ತಿನ ಮಲ್ಲ ಬೇಲೆ ಮನ್ಪೋಡು